ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇಂಚೊಲ್ಲರ್ ಮಾತೆರ್ಲ ಸೌಖ್ಯಲರ್ ಪನ್ಯಾನ ಎನ್ವೆ ಏರ್ಪುರೇನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆಪ್ಪನೊಂದು ಇನಿತೆ ವೀಡಿಯೋ ನಾನು ಶುರು ಮಲ್ತಂದಿಲ್ಲೆ ದಾದ ಪಂಡ ಇನಿ ಮುಜ್ಜನಲ್ಲಿ ಇಲ್ಲಾಡುಲ್ಲ ಜಿ ಅನ್ನ ಪಪ್ಪಾಗಲ ರಜೆ ಅಂಚೆ ಇಂಕಿನಿ ಹೆಚ್ಚದಾಲ ಕೆಲಸ ಇಜ್ಜೆ ಇದಕ್ಕೋಸ್ಕರ ಎನ್ನೊಂದಿಲ್ಲ ಎನ್ನ ಕೆಲವು ಡ್ರೆಸ್ಸಲ್ಲಿ ಟೈಟ್ ಫಿಟ್ ಮಲ್ಪರುಂಡು ಅಂಚ ಅದು ಬೊಕ್ಕ ಕೆಲ ಕಣ ಪ್ಯಾಂಟದ ಪೂರ ನಮ್ಮ ಸ್ಟಿಚ್ ಹೋಗ್ನತ್ತೆ ಅಂಚ ಪೂರ ಪೋತುಂಡು ಅದಕ್ಕೋಸ್ಕರ ಇನ್ನು ಸ್ಟಿಚ್ ಮಲ್ಪದು ಬರ್ತೆ ಅಂದು ಆಂಡ ಯಾನೆ ಮಿಷನ್ದು ಕುಲ್ವೆ ಅಂತಿಲ್ಲ ಇನಿ ಪ್ರಿಯಕನ ಒಂದು ಮಿಷನ್ ಉಂಡದು ಯಾನೆ ಸ್ಟಿಚ್ ಮಲ್ಪೆ ಅಂದ ನಾನಂತ ಕಲಿತೆ ಟೈಲರಿಂಗ್ ಅಂತ ಕಲ್ತಿದ್ದೆ ಆ್ಯಂಡ್ ಅವು ಇತ್ತೆ ಗುಡ್ಡೆ ಬಿಡತ್ತದೆ ದಾದ ಪಂಡ ಬ್ಲೌಸ್ ಒಂತೆ ಪೊಲ್ಲೊಂದಿತ್ತೆ ಡಿಸೈನ್ ಪೂರ ಬರೊಂದಿತ್ತಿಜ್ಜಿ ಮದ್ಮೇಡ್ದು ಒಂದು ಚೂರು ಪೊಲ್ಲೊಂದಿತ್ತೆ ಅವು ಮದ್ಮೆ ಬೊಕ್ಕ ಪೊಲ್ಲಂದಿತ್ತೆ ಪೂರ ಮದತ್ ಹೋತುಂಡು ಬೊಕ್ಕ ಟೈಟ್ ಫಿಟ್ ಪೂರ ಮಲ್ಪುನಿತ್ತೆ ಬರ್ಪುಂಡು ಅದಕ್ಕೋಸ್ಕರ ಏನೇನೊಂದಲ್ಲೇ ಇನ್ನು ಯಾನೆ ಪ್ರಿಯಕನ್ನಡೆ ಪೋದು ಒಂಚೂರು ಪಾಡ್ದು ಕನಪ್ಪೆ ಅಂದು ಸ್ಟಿಚ್ ಪಾಡ್ದು ಕನಪ್ಪೆ ಅಂದು ಇಜಿನ ಪಾಪ ಪ್ರಿಯಕ್ಕನೆ ಇಂಕ ಮಲ್ತು ಕೊರ್ಪುನಿ ಎತ್ತು ಬಿಸಿ ಇತ್ತುಂಡಲ್ಲ ಒಂಜಿ ಮಲ್ತು ಕೊರ್ಲೆ ಬಂಡ ಇನ್ನಂದ್ರೆ ಟೈಟ್ ಫಿಟ್ ಮಲ್ತು ಕೊರ್ಪೇರು ಇನಿ ತೂಕ ಯಾನೆ ಮಲ್ಪೆ ಅಂದು ಪೂರ ಕುಂಟುಲೇನು ಪತ್ತೊಂದು ನೋಡು ನಾನು ಉಂಡೊಂದು ಗೊತ್ತು ಜಿದ್ದೆ ಈತ ತಿಕ್ಕಂಡೆ ಈತೇನು ಪತ್ತೊಂದು ಪೋದು ಮಲ್ತೊಂಬರ್ಪೆ ಇಂಚೆನೆ ಪತ್ತೊಂಪೋಪೆ ನೆಟೆನತೆ ಬರೀತೆ ಅದಕ್ಕೋಸ್ಕರ ಬೊಕ್ಕೇನ ಬಂಡ ಅಡೆ ಪೋಯಿ ಬೊಕ್ಕ ತಿಕ್ಕುವೆ ಅನಿಗ್ಲೆ ಜನಗನೆ ಏನಾದ್ರು ದುಂಬು ಬಿದ್ದಾಡ್ದೆ ಆಯ್ನ ಒಂದು ಶೂ ಭಾರಿ ಫೇವ್ರೇಟ್ ಆಯ್ತು ಪ್ರಿಯಕನಡೆ ಬರ್ತೆ ಪ್ರಿಯಕ ನೂರು ಪೂರ ಪಾದು ಕೊರಿಯದೆ ಈಗ ಇಜಿನ ಪಾಪ ಆರೆ ಪೊಲ್ಲಿದು ಗೊತ್ತೇನೆ ನೀನು ಯಾರೇ ಬಂಗ ಗೊತ್ತಿಂದು ಯಾನೆ ಪೊಲ್ಲರ ಕೊಟ್ಟು ತಲಬಂಡಿ ಇದು ಈಸಿ ಉಂಟು ಉದ್ದೋಗ ಸ್ಟಿಚ್ ಹಾಕೊಂಡು ಹೋಗ್ನತ್ತೆ ಅದಕ್ಕೋಸ್ಕರ ಇದೊಂದು ಚೂರು ಗಟ್ಟಿಲ್ಲ ಉಂಟು ಪ್ರಿಯಕ ಮಿಷನ್ ಏನೊಂಚೂರು ಬುದ್ಧಿ ಅಲ್ಲದೆ ಒಂಚೂರು ಬಂಗ ಹಾಕೊಂಡು ಏನು ಇಲ್ಲದ ಮಿಷನ್ ಉಂಡತೆ ಅವ್ರು ಹಿಂಸೇನೆ ಅವನೇ ತೆಗ್ತಾರಂತ ಅಂತ ಸರಿ ಅಂಡೈತೆ ಪ್ರಿಯಕ ಸರಿ ಪೊಲ್ಲೊಂದಿಲ್ಲ ಸ್ಟಿಚ್ ಸರಿ ಬಂದದ ಎನ್ನ ಡೆಲಿವರಿ ಆಗಿ ಬೊಕ್ಕ ಬೊಂಬಾಯಿ ಕೊಲ್ಲಿನ ಕಂಡ ಫಸ್ಟ್ ಟೈಮ್ ಅತಿಗೆ ನಾವು ಕೊಲ್ಲಿದ್ದೇನೆ ಸರಿ ಇರತ್ತ ಕೊಲ್ಲದು ಕೊಲ್ಲಿ ನಾಲ್ಕೇ ವರ್ಷ ಹೇಳ್ಕೊಡ್ತ 4 ವರ್ಷ ಆಗತ್ತ ಮಕ್ಕಳಿಗೆ ಕರೀಲಕ್ಕ ಅದರಪ್ಪ ಫಸ್ಟ್ ಮಿಷನ್ ನೋಡಿ ಊರುಡಂಡೆಲ್ಲ ಕೊಲ್ಲೊಂದಿತ್ತೇನೆ ಚೂರು ಉರಿಂಚನೆ ಕೊಟ್ಟೆ ಸೀದಾ ಅಲ್ಪ ಜಾಸ್ತಿ ಮಾಡಿದನ ಕರೀದಿನ ಒಂದು ಸ್ಟಿಚ್ ಒಂದೊಂದು ಸ್ಟಿಚ್ ಉಂಟು ತೈಕೋ ನೆಟ್ಟಿನ ಪಾಡಿಯೇನೆ ಅಲ್ಲ ಪ್ರಿಯಕ ನೆಟ್ಟಿನ ಹಾಲ್ಕೊಡು ಫಸ್ಟ್ ಪೊಲ್ಲರ ಕಲ್ಪನಾಗ ಮಿಷನ್ ಪ್ರಿಯಕ ಗಂಚಾಪೇದ್ರ ಮಿಷನ್ ತುಂಬು ಹೋಗ್ಬೇಕಂದ್ರೆ ನಮ್ಮ ವಂಚನೆ ಆಪೇದ ಅದು ನಮ್ಮ ಚೇರ್ ಪಿರ ಪಿರ ನಮ್ಮ ಕಾತು ಕತ್ತಿ ಬುಜ ಪೊಲ್ಲರ ಕಲ್ಪನೆ ಅಂಚ ಒಂದು ಏತು ಬಂಗ ಯಾನ ಮೂಲ ಪೊಲ್ಲಿ ನಾವು ಎದುರು ಯಾನೆ ಈತ ಮಲ್ಲ ಮಿಷನ್ ನಾವು ಹಾಕಿದವ್ರೆ ಎಂಚ ಅಲ್ಪ ಮತ್ತೆ ಹೆಂಗೆ ಮಿಷನ್ ಕೊಡ್ತೀರ ಒಂದು ಇಟ್ಟು ಹಾಕೋದು ಓಕೆ ಹೆಂಗೆ ಇನ್ನೆಡೆ ಕನತ್ರ ಮಿಷನ್ ಮಲ್ಲಾದೆ ಬೊಕ್ಕ ಒಂಜಿ ಪ್ಯಾಂಟ್ ಕೊಲ್ಲಿ ಮೊದಲು ಒಂಜಿ ಪ್ಯಾಂಟ್ ಕೊಲ್ಲಿ ಮೂಲು ನನ್ನ ಒಂಜಿ ಅಂಗಿ ಉಂಡು ಅಂಗಿಗಳ ಸ್ಟಿಚ್ ಮಾತ್ರ ಈ ಜೋಕುಲು ಪಿರಾವಡುಲ್ಲ ಪ್ರಿಯಕ ಕೆಲಸಕ್ಕೆ ಹೋದೊಂದಿಲ್ಲ ಮೊದಲು 3 ಜನ ಸೇರಂಡ ಇಲ್ಲೆಡ ಜಾಗ ನಿಪ್ಪುಜಿ ಆತ ಬಿಟ್ಟು ವಿಚಾರ ಪಾಡ್ದಿಪ್ಪೇರು ಐಕೆ ತಕ್ಕ ಅನ್ನಕ್ಕಲ್ನ ದೊಡಮಲೊಲ್ಲೆ ಬೋಡ್ತ ಲೆಕ್ಕ ನೆಂಚ ನನ್ನ ರಡ್ಡು ಉಂಡು ಸ್ಟಿಚ್ ಮಂತಂಡ ಅಂಡ್ ಕೊರ ಮಲ್ಪೇನು ಮಕ್ಕಳು 2 ಜನಕ್ಕೆ ಪತ್ತು ನಿತ್ತ ಅಲ್ಲೇನು ಬೇತೇನೆ ತೀತೇರು ಓ ಅಯ್ಯ ದೇವೇರಿ ನೈಕ್ ವಾ ಕಲರ್ ಕೊತ್ತನು ಅವೇ ಕೊರ್ಲಪ್ಪ ಹಾಂ ಅಯ್ಯನೇ ಕೊರ್ಲಿ ಬೀಲ್ ಹೆಜ್ಜಿಗೆ ಐಕ್ ಬೀಲ್ ಅಲ್ಲ ಅವೇ ಮಲ್ಲ ಬೀಲ್ ಉಂಡತ್ತ ಅವೇ ಬೀಲ್ ಅಪ್ಪೋ ಪೂಜ ಹಾಂ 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 ಯಾನ್ ಪೊಲ್ಯೆ ಪೊಲ್ಲುದು
ಸರಿ ಆಯ್ತು ಪ್ರಿಯಕ್ಕ ಕೊರಿ ಪ್ರಿಯಕ್ಕಡ ಬಂಡ ಅವು ಪಾಡ್ಲ ಅವು ದಾದ ಬಣ್ಣ ಒಂದು ಶರ್ಟ್ ತಲೆಕೊಂಡ ಇದಕ್ಕೋಸ್ಕರ ಅವು ಸರಿ ಬೂರು ಒಂದು ಇಜ್ಜೆನ್ನ ಕೈಟ್ ಐಟ್ ಅರೆಡೆಲ್ಲ ತಂದು ಪಾಡೊಂದಿಲ್ಲ ಅಂಡಲ್ಲ ಯಾ ಮಲ್ಪೆ ಬಂದು ಬರ್ತದೆ ಪ್ರಿಯಕ್ಕನ ಕೈಟ್ ಒಂದು ಅಂಡಲ್ಲ ಮಲ್ಪಗೆ ತಂಡೇನು ಅಂಚ ಆಡು ನನ್ನ ಮುಗ್ಗಿಂಡು ಹೆಚ್ಚೈತೆ ಜೊತೆ ಒಯ್ತೈತೆನ್ನ ಇದ್ದೇನ ಕೊಲ್ಲಾರ ಅಂಚ ಬೂರುಜ ಎಂಕ್ಲೇನ ಚಿನ್ನಿ ಮೆಜ್ಜೋಲು ಓಲ್ಲೋಲ್ ತುಲೆಂದಿ ಇಂದೆ ಇಡೇಟು ಕುಲ್ ಇಂದ ನಿಲ್ಕುಂದುಲಾಗ್ಯಾಲ ಏನೋ ಅಲ್ಪುನು ಏನ ತಿನ್ಪುನು ಲಿಪ್ಸ್ಟಿಕ್ ಓ ಇಡೇಟು ಕುಲೊಂದ ಲಿಪ್ಸ್ಟಿಕ್ ಪಂಡದು ಆಡ ಲಿಪ್ಸ್ಟಿಕ್ ಪಾಡ್ದು ಬಾರಿ ಸೋಕಾಂಡಿಯಾ ಬಾರಿ ಸೋಕಾಂಡ್ ಓ ಐಲೈನರ್ ಅವು ಕೋಲ ಏನಲ್ಲ ಕೊಯ್ಟ್ ಕೊರ್ಪನ ಡೇಂಜರ್ ಮಲ್ಲ ಹಾಂ ಹಾಂ ಒಂದಿತ್ತು ಇಡೇಟ್ ಒಂದು ಒಂದು ಆ ಪಾರ್ಲಾರಾ ಓ ಅಲ್ಲಿ ತಪ್ಪದು ಕುಲ್ಲುಂಡಲ್ಲ ಇರೇ ಗೊತ್ತಾ ಅಂದು ಇಂಚ ಮನ್ಪಂದೆ ಕುಲ್ಲಿ ಉಂಡ ನಲ್ಲಾಂಡು ಸ್ಟಿಚ್ ಪೂರ ಪಾಡ್ದು ನನ್ನ ಪೋಪುನಿಯಾನು ಬಡಲ ಒಂದೊಂದು ಕೆಟ್ಟ ಮನಸ್ಸು ಮಾಡ್ಕೊ ಬಂದಿಲ್ಲ ಹೋದು ಹೋಯ್ತಿಯಾನು ವೀಡಿಯೋನ ಕಂಟಿನ್ಯೂ ಮಲ್ತೊಂದಿಲ್ಲ ದಾದ ಪಂಡ ಕೂಡ ಪ್ರಿಯಾಕನಾಲ್ತು ಬರ್ತು ವೀಡಿಯೋ ಕಂಟಿನ್ಯೂ ಮಲ್ಪಾರ ಐಜಿ ಅಂಚ ಬೊಕ್ಕ ಐನ ಪಂಡ ಇತ್ತೆ ಗುಬ್ಬಿದಾರ್ದ ಮಾರ್ಕೆಟಿಗೆ ಮುರಂಟು ಜಪಾದೈತೆ ಅವು ಮಾರ್ಕೆಟಿಗೆ ಅಂದು ದಾಲ ತರಕಾರಿ ದಾಲ ಇತ್ತೆಲ್ಲ ಪತ್ತೊಂಬರ್ಕ ಅಂದಿಟ್ಟು ಸ್ಕೂಲು ರಜೆ ಐತೆ ಅಂಚ ನಂಚಿ ಪೋಪು ನಾನು ಇಚ್ಚಿತ್ತೆ ಇಲ್ಲ ನೀನು ಒಂಡೈಟೆ ಅಡಿಗೆ ಮಲ್ತ ಎಣ್ಣೆ ತರಕಾರಿ ಪದಾರ್ಥ ಅಂದಿಲ್ಲ ಮೀನು ಕಾಣತಿತ್ತೈತೆ ಮುರಣಿ ಅಂಚ ಅವೇ ಉಂಡು ತರಕಾರಿ ಕಾಣ ತಿಂದರೆ ಅಗಲೆಪ್ಪುಜಿ ಅದಕ್ಕೋಸ್ಕರ ಪ್ರಿಯಕಾರಕ್ಕೆ ಎಂಡೆ ಪಾರ ಉಂಡ ಅಂದೆ ಇಜಿ ನಾನು ಅರಡಲ್ಲ ಕನಪವಲಿ ಅಂಡ ಯಾನಿನ್ನೆ ಯಾನ ಪೋಪೆಂಕ್ ವೀಡಿಯೋ ಲಾಪುಂಡತ್ತ ಅಂದೆ ಅಂಚ ಅತಿಗೆಲ್ಲ ಬರ್ಪೇರು ಗೊತ್ತು ಜೀನಿ ಬರ್ಪೇರೆ ಇಜ್ಜ ಅಂದು ಇಜಿನ ಪೋಣೆಂಗೆ ಲೊಟ್ಟಿಗೆನೆ ಪೋಪುನು ಅಂಚ ಪೋದು ಬರ್ಕ ಅಂತ ಬಿದಾಡ್ನಿ ತೂಕ ಇನ್ನೇನು ಪುರ ತಜ ಪಾರ ಹಾಪುಂಡು ಒಂದು ಬಲೆ ಯಾ ಬಾಜಿದೆ ತನ್ನ ವೀಡಿಯೋ ಮಾಡ್ಕೊಡೋದು ನೀನು ಆಯ್ತು ಈತ ಬಾಜಿದೆ ತೊಂಡ ಫ್ಲವರ್ ಪೂರ ಅಂತಲ್ಲ ನುಗ್ಗೆ ಪಾಡ್ದಾಯ್ತ ನುಗ್ಗೆ ಎಲ್ಲ ಕೊಡ್ತೆ ಮಸ್ತ್ ಉಂಟು ನಡುವುದುಂಟು ನನ್ನ ಮಾವಿನಡೆ ಪೋಪನ್ ನಮ್ಮ ಇನಿ ನಮ್ಮ ಪರ್ರ ಪೊಂಡ ಅಂದು ಹಾಂ ಅಲಮೂಲು ಗ್ಯಾಸ್ ತಕ್ಕಲು ಏಯ್ ಪೋಲೆ ಕೈ ಬಿಡ್ದು ಪೋಲಿಂಚ ಪೋ ಸತ್ತ ಪೋಲೆ ಮಾರ್ಕೆಟ್ ಪೋದು ಇಲ್ಲಡೆ ಪೋಂದಿಲ್ಲ ಇಲ್ಲಡೆ ತಗಿಜನಡೆ ಪೋಂದಿಲ್ಲ ಎಂಕುಲಿದ್ದೆ ಮಕ್ಕಳು 2 ಜನ ತುಂಬು ಬಲ್ತಿದ್ದೇವೆ ಮೊಲೆ ಎಂತಲ್ಲ ಎಮ್ಮಿ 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 ಪನೊಂದು ಮತ್ತೆ ಬನ್ನಗೆ ತಂಪಾಗ್ತದೆ ಯಾಪಲ್ಲಿ ಟ್ಯೂಷನ್ ಇಟ್ಟೆ ನಂದು ಟೈಮ್ ಇತ್ತು ಹಾಂ ಸಾಕಾದು ಹೋಗ್ಬೋದು ಈ ಜೋಕ್ಲೆ ನೋಯ್ತು ಅಂದ್ಕೊಂಡ ಬೊಕ್ಕಲ್ಲ ಆಗ್ತದೆ ಬಚ್ಚಿ ಎಲ್ಲ ಜಾಸ್ತಿ ಏನು ಈ ತರಕಾರಿಗೆ ಕಂಡೆ ನಾನು ಪಕ್ಕ ಬರ್ದ ಇಜ್ಜಿಂದ ಮಾರ್ಕೆಟಿಗೆ ಪಕ್ಕ ಬಂದು 2-3 ದಿನ ಬರ್ದಾಗಿ ಬೊಕ್ಕ ಬರೋಡು ಹಾಕೊಂಡು ಮಾರ್ಕೆಟಿಗೆ ಹೋದ್ ಬತ್ತ ಚಿನಿ ಮಲ ಬರ್ತವಲ್ಲ ಅಲೆ ಮಗ ಚಿನಿ ಮಲ ಬರ್ತದು 2 ಜನ ಇತ್ತ ಗೊಬ್ಬ ಒಂದಿಲ್ಲೇರೆ ಅಂಚ ನಾನು ಅಡಿಗೆ ಅವಡು ಅಷ್ಟು ಮಾಡ್ಬೋಡು ನಮ್ಮಲ್ಲ ಪಕ್ಕ ಪೋಯ್ಚಿಂದ ಮಾರ್ಕೆಟ್ ಬಂದು ಮತ್ತು ಬಟಾಟೆ ಎಲ್ಲ ತೆತ್ತೊಂಡೆ ಅಂಚ ಆ ಫ್ರೆಂಡ್ಸ್ ಇಂತ ಇಲ್ಲಿ ನೀಟಿಗೆ ಏನು ಮಾಡ್ತೆ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ ಆತ್ನೆಟ ಮಾತೆ ರೆಗ್ಲ ಬಾಯಿ ರಡ್ಡು ಜೋಕ್ಲು ಇಲ್ಲತ್ತೆ ಬೇಗ ಅಂತ ಸಾವಡೊಂದು ಅಡಿಗೆ ಅವಡೊಂದು ಅಂಚ ವೀಡಿಯೋ ಏನು ಮಾಡ್ತಂದಿಲ್ಲ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ ಆತ್ನೆಟ ಮಾತೆ ರೆಗ್ಲ ಬಾಯ್ ಬಾಯ್